ಲಾಸ್ಟ್ ವೀಡಿಯೋಡು ಎಂಕುಲು ನಾಯಂಡಹಳ್ಳಿ ಮೆಟ್ರೋಡ್ ಬತ್ತಂದು ಮಂಡತ್ತ ಓಡೆ ಬರ್ಪಂದು ನೆಕ್ಸ್ಟ್ ವೀಡಿಯೋಡು ಪನ್ಪಂದು ಪನೊಂದಿತ್ತೆ. ಉಂದು ಅಣ್ಣನ ಇಲ್ಲ ಪೋವೊಂದುಲ್ಲ ಎಂಕುಲು. ಅಣ್ಣನ ಇಲ್ಲು ಮುಲ್ಪ ಉಂಡು. ಫಸ್ಟ್ ಟೈಮ್ ಬರೋಂದುಲ್ಲ ಇನಿ ಯಾನ್ ಜಿಲ್ಲ. ಆಂಡ ಈ ಸೊಸೈಟಿ ಬಾರಿ ಇಷ್ಟ ಎಂಕ್ ದಾಯೆ ಪಂಡ ಮಸ್ತ್ ಸೆಕ್ಯೂರಿಟಿ ಉಂಡು ಮೂಲುದುಲೆ. ಆಡೆ ಪೋದಾನಗ ಸಾದಿಡೆ ನಂಕ್ ನಮ್ಮ ಪೂರ ಫೋನ್ ನಂಬರ್ ಅವು ಪೂರ ಕೇನುವೆರ್. ಬೊಕ್ಕ ನಮ ಅಕಲ್ನ ನಮ ವಾ ಫ್ಲ್ಯಾಟ್ ಬರ್ಪಂದ್ ಐತವಲ ಪನೊಡು. ಒಂಜಿ ಚೂರು ಎಂಕ್ಲೆ ತತ್ತಿನಿ ಅಕುಲು ಇಜ್ಜಿಂದ್ ಉಂಡೆರ್ ಎಂಕ್ಲ ಮೋನೆನ್ ತೂಯೆರ್. ಬೊಕ್ಕ ಕುಡ ಅಣ್ಣಗ್ ಫೋನ್ ಮಲ್ತ್ ಓಲುಂದು ಕೇಂಡ್ದ್ ಕುಡ ಪೋವೊಂದುಲ್ಲ. ಫಸ್ಟ್ ಟೈಮ್ ಪೋಪುನತ್ತ ಒಂಚೂರು ಕನ್ಫ್ಯೂಸ್ ಆಪುಂಡು. ತೂಲೆ ಉಂದು ಬೇಸ್ಮೆಂಟ್. ಎಂಕ್ಲ ತಿರ್ತುಡೆ ಪೋವೊಂದುಲ್ಲ. ಫಸ್ಟ್ ಫ್ಲೋರ್ ಐತ ಐಟೆಲ್ಲ ಪೋವೊಲಿ. ನೆಟ್ಟ್ ಪೋಂಡ ಕೈತಲ್ ನಂಕ್ ಗೊತ್ತಾಪುಂಡು. 10th tower ಪೋವೊಂದುಲ್ಲ. ಬೊಕ್ಕ ಮೂಲೊಂಜಿ ಲಕ್ಷ್ಮೀ ಬಾರಮ್ಮದ ಕವಿತಾ ಗೌಡಲ ಚಂದನ ಗೌಡಲ ಫ್ಲ್ಯಾಟ್ಲ ನೆಟ್ಟೆ ಉಪ್ಪುನಿ. ಯಾಲ್ ಮುಲ್ಪ ಕುಲೊಂದು ಉಪ್ಪುವೆರ್ ಪನೊಂದು ಇತ್ತೆರ್ ಮೊಕುಲು. ಎಂಕ್ಲು ಮೋನೆ ಇತ್ತಿಜೆರ್. 13ನೇ ನಂಬರ್ ಇತ್ತೆ ಪೋವೊಂದುಲ್ಲ. ಬಾರಿಗೆ ಉಜ್ಜಿದ ವನಸ್ ಎನ್ನ ಎಲ್ಲಿ ಅತ್ತಿಗೆನ ಫಿಶ್ ಫ್ರೈ ಬಿರಿಯಾನಿ ಪೂರ ಇತ್ತುಂಡು. ಮಸ್ತ್ ಮಸ್ತ್ ಡಿಶ್ ಪೂರ ಇತ್ತುಂಡು ಪನೊಲಿ. ಅಣ್ಣೆ ಮೂಲು ವೀಡಿಯೋ ಸಾರಿ ಟಿವಿ ತೂವೊಂದಿತ್ತೆ. ತುಲಿಪು ಅಲ್ಕಲ್ನ ಬಾಲ್ಕನಿ ಡ್ದ್ ತೂವನಗ ಏತ್ ಪಂಡ ಈ ನಮ್ಮ ಇಡೀ ಬ್ಯಾಂಗ್ಳೂರ್ ಸಿಟಿ ಏತ್ ಇಂಪ್ರೂವ್ ಆತುಂಡು ಪಂಡ ಪೂರ ಈ ಹಳ್ಳಿಲೇ ಪೂರ ಪಂಡ ದುಂಬು ಪೂರ ಕಂಡ ಪೂರ ಇತ್ತುಂಡು ನೆಟ್ಟ್ ರಾಗಿ ಪೂರ ಮಲ್ತೊಂದಿತ್ತೆರ್. ಐಟ್ ಪೂರ ಬಿಲ್ಡಿಂಗ್ ಲು ಇತ್ತೆ. ಇತ್ತೆ ಪೂರ ಕೆರೆ ಒವುಲ ಇಜ್ಜತ್ತೆ ಪೂರ ಐಟ್ ಬಿಲ್ಡಿಂಗ್ ಮಲ್ತುದು. ಯಾನ್ ವೆಸ್ಟರ್ನ್ ಘಾಟ್ಸ್ ತೋಜೊಂದಿತ್ತೆ. ಇತ್ತೆ ನಿಕ್ಲೆಗ್ ಮುಲ್ಪ ಉಂತುಲೆ ಫುಲ್ ಉಂದುಲ ಒಂಜಿ ಘಾಟೆ ಹೌಸ್ ಘಾಟ್ ಪನೊಲಿ. ಮಸ್ತ್ ಕಾಂಕ್ರೀಟ್ ಕಾಡ್ ಪನೊಲಿ. ಅವು ದುಂಬುದ ನಮ್ಮ ಮರ ಗಿಡತ್ತ ಕಾಡು, ಉಂದು ಕಾಂಕ್ರೀಟ್ ಕಾಡು. ಮೂಲೊಂಜಿ ತುಳಸಿ ಗಿಡ ಒಂಜಿ ಉಂಡು. ನೆಕ್ಸ್ಟ್ ಯಾನ್ ಪಂಡ ಪಂಡ ಪಾಕ ಸಮಯ ಆಂಡ್ ಅತ್ತೆ ಬರಂದೆ. ಫಸ್ಟ್ ಟೈಮ್ ಬರ್ಪುನ. ಅತ್ತಿಗೆ ವನಸ್ದ ಪೂರ ಪ್ರಿಪರೇಷನ್ ಮಲ್ತೊಂದುಲ್ಲೆರ್. ಯಾನ್ ಎನಡ್ ಇಲ್ಲೆ ಅಂಚ ಯಾನ್ ಎಲ್ಲ ಸುರೇಖಂದಿಲ್ ಇಪ್ಪುನು. ಅಣ್ಣೆ ವೀಡಿಯೋ ತೂವೊಂದುಲ್ಲೆ ತೂವೊಂದುಲ್ಲೆ ಪೂರ. ಐಟ್ ಬೊಕ್ಕ ನಮ್ಮ ಯೂಟ್ಯೂಬ್ದ ಪೂರ ಉಂಡತ್ತೆ. ಐನ್ ಇತ್ತೆದ ಪೂರ ಸ್ಮಾರ್ಟ್ ಟಿವಿ ಪೂರ ಡೈರೆಕ್ಟ್ ಯೂಟ್ಯೂಬ್ ಇಪ್ಪುಡು. ಇಜ್ಜಿಂಡ ನಮ್ಮ ನನ್ನ ಪ್ಲಗ್ ತಿಕ್ಕದ್ ಪೂರ ತೂವೊಡತ್ತೆ. ನೆಟ್ ತೂವೊಂದು ಉಪ್ಪುವೆರ್ ಅಕುಲು. ಎನ್ನ ವೀಡಿಯೋ ತೂನಗ ಎಂಕ್ ಒಂಚೂರು ನಾಚಿಕೆ ಆಪುಂಡು. ಏರ್ಲ ತೂಯೆರ್ ಎನ್ನ ಎದುರು ದಾದಕ್ಕೆ ಗೊತ್ತಾಪುಜಿ ಎಂಕ್. ಎಂಕ್ ಮಸ್ತ್ ಇಷ್ಟ ಆಯಿನಿ ಅಣ್ಣನ ಇಲ್ಲಡ್ ದೇವೆರ್ನ ಕೋಣೆ. ಇತ್ತುಂಡ ದೇವೆರ್ನ ಕೋಣೆ ಒಂಥರ ಸಿಂಪಲ್ ಆದ್ ಬಾರಿ ಶೋಕು ಉಂಡು. ಎಲ್ಯಡ್ ಪಂಡ ಮಲ್ಲಡ್ ನಮ ದೀಪುನೆಡ್ದ್ ಒಂಜಿ ಎಲ್ಯ ರೂಮುದ ಲೆಕ ಮಲ್ತ್ ದೇವೆರೆನ ಪ್ರತ್ಯೇಕ ನಮ ಪಿದಾಯ್ಡ್ ಉಂತು ಕೈ ಮುಗಿಯೊಡು ನಿಜವಾದ್. ದೇವೆರ್ನ ಕೊಂಡ ಉಲಾಯಿ ಪೋದು ಮುಗಿನೆಡ್ದ್ ಒಂಜಿ ಲೆಕ್ಕಡ್ ಎಡ್ಡೆ ನಮ್ಮ ದೇವಸ್ಥಾನಡ್ ಉಂತು ಕೈ ಮುಗಿಲೆಕ ಆಪುಂಡು ತೂಲೆ. ಬೊಕ ಐತ ಉಲಾಯಿಡ್ ಒಂಜಿ ಎಂಕ್ ಕೃಷ್ಣನ ಮೂರ್ತಿ ಬಾರಿ ಪೊರ್ಲು. ಪಂಡ ಈ ತೊಟ್ಟಿಲ್ಡ್ ಪಾಡ್ದ್ ಉಡುಪಿಡ್ದ್ ಕನದಿನಿ ಅಕುಲು ಶೋಕು ಇತ್ತ್ಂಡ್ ಎಂಕ್ ಖುಷಿ ಆಂಡ್ ಅವು. ಐಟ್ ತೊಟ್ಟಿಲ್ಡ್ ಕೃಷ್ಣೆ ಎಲ್ಯ ಬಾಲಕೃಷ್ಣೆ ತೂಲೆ ಪೊರ್ಲು ಬಾಲೆನ್ ಕುಲ್ಲದ್ ಒಂಥರ ಪೊರ್ಲು ಇತ್ತ್ಂಡ್. ಬೊಕ ದೇವರ ಕೊಂಡಿಡ್ ನಮ ಜಾಸ್ತಿ ಫೋಟೋ ಲ ದೀಯರೆ ಬಲ್ಲಿಯೆ. ಒಂಜಿ ಇಜ್ಜಿಂಡ ಒಂಜಿ ಐನೆತಲ ಉಲಾಯಿಡ್ ದಾಯೆ ಪಂಡ ಜಾಸ್ತಿ ದೇವರ್ನಕುಲು ಉಪ್ಪೆರ್ಲ ಬಲ್ಲಿ ಪನ್ಪೆರ್. ಒಂಜಿ ದೇವೆರೆ ಕೈ ಮುಗಿದ್ ಬೊಕೊಂಜಿ ದೇವೆರೆ ಕೈ ಮುಗಿಯುನ ಕೋಪ ಬರ್ಪುಂಡತ್ತೆ ಅಂಚಲ ಆದುಪ್ಪು. ಆಂಡ ಒಂಜೇ ದೇವೆರ್ ಎಡ್ಡೆ ಅಂದ್ಲ ಪನ್ಪೆರ್. ಒಂತೆ ಕಡಿಮೆಡೆ ದೀವೊಡು. ಬೊಕ ಈ ಮೂರ್ತಿ ಪೂರ ದೀಪುಂಡ ನಮ ಕೈಟ್ ಉಲಾಯಿ ಕುಲ್ಲುನಂಚಿನ ಕೈ ಮುಷ್ಟಿದ ಉಲಾಯಿ ಕುಲ್ಲುನಂಚಿನ ಮೂರ್ತಿನ್ ಮಾತ್ರ ದೀವೊಡು ಪನ್ಪೆರ್. ಈ ಗಣಪತಿನ ಪೂರ ದೀಪೆರತ್ತ ಗಣಪತಿನ ಪೂರ ದೀಂಡ ಇಜ್ಜಿಂಡ ಮಲ್ಲ ಮೂರ್ತಿ ದೀಂಡ ಪೂರ ನಮ ಐಕ್ ಉಂದು ಪೂರ ಮಲ್ಪೊಡಿಗೆ ತಿಂಡಿ ಪೂರ ಮಲ್ತುದು ಮೋದಕ ಉಂದು ಪೂರ ಮಲ್ಪೊಡು ನೈವೇದ್ಯ ಮಲ್ಪೊಡು ಪನ್ಪೆರ್. ಉಂದು ಎಂಕಲ್ನ ಒಂಜಿ ಒಟ್ಟು ಕುಲ್ಲುದು ಒಂಜಿ ಸೆಲ್ಫಿ ದೆತ್ತೊಂದುಲ್ಲ. ಸೆಲ್ಫಿ ಮಲ್ತ್ ಅಣ್ಣೆ ಅಣ್ಣನ ಬೊಡೆದಿ ಬೊಕ್ಕ ಮಗಲ್ ಸಮೀಕ್ಷಾ ಅಂದ್ ಒರ್ತಿಯೇ ಮಗಲ್ ಅಕ್ಲೆಗ್. ಮಸ್ತ್ ಖುಷಿ ಆಂಡ್ ಅಲ್ಪದ ಪ್ಲೇಸ್ ಪೂರ ಎಂಕ್ ಬಾರಿ ಇಷ್ಟ ಆಂಡ್. ಮಲ್ಲ ಮಲ್ಲ ಟವರ್ ಐತ ನಡುಟು ಈ ಗಾರ್ಡನ್ ಪೂರ ತೂನಗ ಖುಷಿ ಆಪುಂಡು. ಜೋಕ್ಲೆಗ್ ಗೊಬ್ಬುನ ಏರಿಯಾಲ ಉಂಡು ಒಂತೆ ಎಲ್ಯ ಅಂದ್ ಪನೊಲಿ ಬೊಕ್ಕ ಅಕಲ್ನಲ್ಪ ಶೋಕುದ ಒಂಜಿ ಪಾರ್ಕ್ ಇತ್ತುಂಡು. ಅವು ಅಕುಲು ಪಂಡ ಉಂದು 10 ಎಕರೆ ಜಾಗೆಡ್ ಮಲ್ದನಗೆ ಬಿಲ್ಡಿಂಗ್ ಪೂರ ಮಸ್ತ್ ಉಂಡು ನೆಟ್ಟ್. ಅಂಚ ಅವ್ಲು ಆ ಪಾರ್ಕ್ ಬಾರಿ ಇಷ್ಟ ಪಾರ್ಕ್ ಡ್ ಒಂಥರ ಉಂದುಲ ಪೂರ ಇತ್ತಿನಿ ಎಂಚಿನ ಈ ಎಕ್ಸಸೈಸ್ ಮಲ್ಪುಂಡಲ ಪೂರ ಮಸ್ತ್ ಪೂರ ಉಂದು ಉಂಡು. ಬೊಕ ಉಂದುಲ ಉಂಡು ಗೊಬ್ಬೆರೆ ಪೂರ ಕೋರ್ಟ್ ಪೂರ ಪಾಡ್ದೆರ್ ಉಂದು ಒಂಜಿ ಕ್ರೋಟನ್ ಬಾರಿ ಶೋಕು ಉಂಡು ಕಟ್ಟಿಂಗ್ ಪೂರ ಮಲ್ತ್ ಪೊರ್ಲಾದ್ ಉಂದು ಇಂದು ಎಂಕುಲು ಪಾರ್ಕ್ ಗ್ ಪೋವೊಂದುಲ್ಲ ಇತ್ತೆ ತಿರ್ತ್. ಅಂಚ ಊರುದಲ್ಲ ಇಜ್ಜಿ ಅವ್ಲು ಪೋಂಡ ಅಕ್ಲೆಗ್ ಪೂರ ತಿರ್ತ್ ಪೂರ ಪಂಡ ಇಜ್ಜಿಂಡ ಈ ಫ್ಲ್ಯಾಟ್ ಡೇ ಕುಲ್ಲುನಗ್ಲೆ ಒಂಥರ ಬೋರ್ ಆತೆ ಇಲ್ಲರ್ದ್ ಪಿದಾಯಿ ಬಾರೆ ಗೊತ್ತಿಜ್ಜಿ ಅಂಚ ಇಂಚ ಆಂಡ ಇತ್ತೆ ಪಂಡ ಅಪಾರ್ಟ್ಮೆಂಟ್ ಲೆಡ್ ಪೂರ ಪಾರ್ಕ್ ಪೂರ ಮಲ್ಪುವೆರ್. ಅಂಚ ದಾಲ ಬೇಜಾರ್ ದಾಲ ಇಜ್ಜಿ. ಉಂದು ಈ ಪಾರ್ಕ್ ಖುಷಿ ಆಂಡ್ ಎಂಕ್ ತೂಲೆ ಮಸ್ತ್ ಪೂರ ಗ್ರೀನರೀಸ್ ಉಂಡು ಅಂಚನೆ ಬೊಕ ಉಂದು ಗೊಬ್ಬೆರ್ಲ ಪೂರ ಮಸ್ತ್ ಪ್ಲೇಸ್ ಲ ಪೂರ ಉಂಡು. ಜೋಕ್ಲೆಗ್ಲ ದಾಲ ತೊಂದರೆ ಇಜ್ಜಿ. ಉಂದು ಎಲ್ಲೆ ಎಲ್ಲೆ ಜೋಕ್ಲೆಗ್ ಅವ್ಲು ಫ್ಲ್ಯಾಟ್ ದ ಕೈತಲೆ ಇತ್ತುಂಡು ಅವು ಯಾನ್ ವೀಡಿಯೋ ಮಲ್ಪೆರೆ ಮರತುಂಡು ತೋಜುಂಡು. ಉಂದು ಅಪಾರ್ಟ್ಮೆಂಟ್ ಪೂರ ಜನರೇಟರ್ ಪಂಡ ಕರೆಂಟ್ ಸಪ್ಲೈ ಬೋಡಾತೆ ಅತ್ ಮಲ್ಲ ಬಿಲ್ಡಿಂಗ್ ಲೆಗ್ ಪೂರ ಬೋಡಾಪುನಂಚ ತಿನತಲೆ ಬಿಲ್ಡಿಂಗ್ ಪೂರ ಇಂಚ ಬಾರಿ ಹೈಟ್ ಡ್ ಉಂಡು ಎತ್ತರಡ್ ದಕಲ್ನ ಅತ್ತ್ ಉಂದು ಬೇತೆಲ ಪೂರ ಉಂಡು ಅತ್ತೆ ಅವ್ಲಂಚಿ ಮಾತ್ರ ಗ್ರೀನರಿ ಪೂರ ಶೋಕು ಮಲ್ದೆರ್ ಪೂರ ತೂಲೆ ಪೊರ್ಲುದ ನೆಟ್ಟ್ ಪೂರ ಉಂದು ಮಲ್ತ್ ಪೂರ ಕಡೆಟ್ಲ ದೈಕ್ಲೆನ್ ಪೂರ ನಡ್ತೆರ್. ಮಸ್ತ್ ಪೊರ್ಲಾತುಂಡು ಪೂರ ಚಟ್ಟಿಲೆಡ್ ಪೂರ ತೂಲೆ ಉಂಡು ಉಂದು ಬನ್ನಗನೆ ನಂಕ್ ತಿಕ್ಕುಂಡು. ಇತ್ತೆ ನಮ ಡಿವಿನಿಟಿ ಮಾಲ್ ಗ್ ಪೋವೊಂದುಲ್ಲ. ಡಿ.ಕೆ.ಶಿ ನಮ್ಮ ಉಪಮುಖ್ಯಮಂತ್ರಿ ಉಲ್ಲೆರ್ ಅತ ಆರ್ನಗೆ ಮಸ್ತ್ ಜನ ಸೆಲೆಬ್ರಿಟೀಸ್ ಪೂರ ಬತ್ತಿತ್ತೆರ್ ಇಂದ್ ಪನ್ಪೆರ್ ನೆಕ್ಕ್. ಪಂಡ ಮಾಲ್ ಇತ್ತದಲ ಮಸ್ತ್ ದಾಲ ಇಜ್ಜಿ ಐತ ಉಲಾಯಿ ಒಂತೆ ಉಂಡು ತೊಂದರೆ ಇಜ್ಜಿ ಪಂಡ ನನ ಆವೊಡಾತೆ ಅಂದ್ ತೋಜುಂಡು ಬಹುಶಃ ಅಲ್ಪ ಪೂರ ಫೋಟೋ ಶೂಟ್ ದ ಪ್ಲೇಸ್ ಪೂರ ಬಾರಿ ಶೋಕು ಉಂಡು. ಬೊಕ ಕೆಲವು ನೆತ್ತ ಪೂರ ಉಂಡು ಎಂಚಿನ ಡ್ರೆಸ್ಸ್ ಲೆದ ಪೂರ ಮಾಲ್. ಬೊಕ ಪಿಜ್ಜಾ ಬರ್ಗರ್ ತಿನ್ಪುನಕ್ಲೆಗ್ ಪಂಡ ಜೋಕ್ಲೆಗ್ ಪೂರ ಇಷ್ಟ ಅವು ಮಸ್ತ್ ಐತ ಪೂರ ಉಂಡು ಐಸ್ ಕ್ರೀಮ್ ದ ಪೂರ ಪಾರ್ಲರ್ ದ ಲೆಕ. ಫೋಟೋ ಶೂಟ್ ಗ್ ದಾಲ ಕಾಸ್ ಕೊರ್ರೆ ಇಜ್ಜಿ ಅವು ಫ್ರೀ. ತೂಲೆ ಎಂಚ ಉಂಡು. ಬೊಕ ಮೂಲು pizza burger ice cream ಪೂರ ಓಪನ್ ಸ್ಪೇಸ್ ಡೇ ಉಂಡು ತೂಲೆ ಅವ್ಲೆ ಕುಲ್ಲು ತಿನ್ನೊಂದು ಆಂಡ್ ಎಂಕುಲು ಮನಸ್ ಮಲ್ತುದು ಪೊಂತು ಪೊರ್ತಾದ್ ಪೋತಿನತ ಅಂಚಾದ್ ಬಂಜಿ ನಿಲಿಕೆ ಆದಿತ್ತುಂಡು ಖಾಲಿ ಜ್ಯೂಸ್ ಮಾತ್ರ ಪರ್ತಿನಿ ಎಂಕುಲು ಪಿಜ್ಜಾ ಬರ್ಗರ್ ಪೂರ ತಿಂದಿಜ ಉಂದೆಲೆ ಮಾತ್ರ open space clean ಆತುಂಡು ಪೊರ್ಲು ಇತ್ತೆ ಪಂಡ ಪೊಸತ್ ಅತ ನನ ಪೂರ ಎಂಚ ಆಪುಂಡು ತೂವೊಡಾತೆ ಮಾಲ್ ಮಾಲ್ ಪೂರ ಒಂಥರ ಕ್ಲೀನ್ ಇಪ್ಪುಂಡು ತೊಂದರೆ ಇಜ್ಜಿ ನೆಂದು ಸ್ಕ್ವೀಸ್ ಇಂದ್ ಮುಲ್ಪ ಎಂಕ್ಲ ಪೈನಾಪಲ್ ಜ್ಯೂಸ್ ಪರಿಯ ಬೊಕ ಅಂಚ ಪಿದಾಡಿಯ. ಮುಲ್ಪ ತೂಲೆ ಅಣ್ಣನಲ ಅತ್ತಿಗೆನಲ ಒಂಜಿ ಗಿಫ್ಟ್ ಬಾರಿ ಶೋಕುದ ಸೀರೆ ಕೊರಿಯೆರ್ ಕಲರ್ ಗ್ರೀನ್ ಕಲರ್ದ ಎನ್ನ ಫೇವರೇಟ್ ಕಲರ್ ಇಂದೇ ಪನೊಲಿ ರಡ್ಡ್ ಸೀರೆ ಕೊರ್ತೆರ್ ಎಂಚ ಇತ್ತ್ಂಡ್ ಪನ್ಲೆ. ಅಂಚನೆ ವಿಡಿಯೋ ಲೈಕ್ ಕೊರ್ದು ದಯಮಿಟ್ ದಯಮಲ್ತ್ ಸಬ್ಸ್ಕ್ರೈಬ್ ಮಲ್ಪುನೆನ್ ಮರಪೊಡ್ಚಿ. ಮಸ್ತ್ ಜನ ವಿಡಿಯೋ ತೂಪರ್ ಸಬ್ಸ್ಕ್ರೈಬ್ ಮಲ್ಪುಜರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ಎಂಕ್ಲೆಗ್ ಒಂಚೂರು ಉಮೇದ್ ಬರ್ಪುಂಡು ವಿಡಿಯೋ ಮಲ್ಪೆರೆ. ಎಕಡೆ ಎಂಟ್ರೆನ್ಸ್ ಒಂಜಿ ಐತೆ ಉಂದು ಎಕ್ಸಿಟ್ ಪಿರ ಬರ್ಪುನ ನೆಟ್ಟೆ. ಅಂಚನೆ ವಿಡಿಯೋ ತೂಯಿನೆಗ್ ಧನ್ಯವಾದಲು.